Akashvani Mangaluru. ಸೊಲ್ಮೆಲು ಶ್ರೋತೃಲೆ, ಇನಿತ್ತ ಕಾರ್ಯಕ್ರಮಡು ರಾಜಶ್ರೀ ಟಿ ರೈ ಪೆರ್ಲಾ ಮೆರೆನ ಪಣವು ಪನ್ಪಿ ಎಲ್ಯ ಕತೆಕ್ ಕೆಬಿಯಾಕ. ಅತ್ತು ಈ ನಮೂನೆ ನೀರು ದೊರಿ ಉಂಡತ ದನೆ ಈ ಸರ್ತಿದ ಬುಲೇನು ಪೂರ ಪಾಂಬಾದ್ ಕಡಲ ಬಾಯಿಗೆ ಪಾಡುಂಡ. ಈ ಬರ್ಸ ನಿರ್ನಲ ಮುಗಿಂಡು ಪನಿ ಕಡಿಯಂದೆ ಮುಗಲು ನೀರು ಕುಡ್ಪುಂಡು ದಲ ಪೋಪೆಂದು. ಈ ಸರ್ತಿ ಪುದ್ವರ್ ವನಸು ಉಂಡಿನೇನೆ ಕಂಡಡು ಕುರಲು ಪಾಯ ಪೋದುಂಡು. ಅಲ ಅರ್ಧಿ ಕುಂಟು ಪೂರ ಅರ್ಬರ್ಬ ಉಲುಂಗುದು ಚಲಿಂಗಿರಿ ಬರ್ಪುಂಡು. ದಲ ಬೇಲ್ತೆ ಬೇಲೆ ಇಜ್ಜತನಿಕ್ ಕೊಂಡೋದು ಒಂತೆ ದೆಂಗದ ಬರಿಟ್ ಕಟ್ಟಿ ಆ ಚಕ್ಕೋಲುಡು ಪಾಡಿಗೆ ಪಸೆ ಪುಂಟುನ ಅಂಡಲ ಉಂತಡು. ದಾದನೋ ಯೋಚನೆಡು ಆಡೆಗೆ ಅಂದಗೆರೆಲೆಕ ಚಿಟ್ಟೆಡು ದರಿಕ್ಕಿ ಎರಗ್ಗದು ಕುಲ್ಲಿನ ಪ್ರಕಾಶಗ್ ಅಪ್ಪೆ ಪನ್ನವು ಕೇಂಡಲ ಮೆದುಕುಜೆ. ಗುವೆಲ್ದ ಘಟನೆಗ್ ಹಾಕದ್ ಹಾಕದ್ ಎಟ್ಟುದು ñಕ್ಕಾಯಿನ ಕೀಜಿದ ಕಡಪನನು ದಬಕ್ಕಂದು ಆಯ ಎದುರೆ ಪೊಂಜೋವು ನೆಲಕ್ಕು ಪಾಡಿನೇನೆ ರಪಕ್ಕ ಲಕ್ಕಿಯೆ. ಅಪ್ಪೆಗ್ ಕೋಪ ಬೈದನು ಪಂದು ಕೀಜಿದ ಅಜನೆಡು ಆಯಗ ಅಂದಜಾಂಡ್. ಪಿರಿಬಲ್ಲದ ಲೆಕ್ಕ ಸುರುಂಟೆ ಪೀಂಟಾಯಿ ಕುಂಟುಲೇನು ದಿಂಜಾಯಿ ಬಾಲ್ದಿನ ಪತೊಂದು ಒಂಜಿ ಬರಿ ಪುಗೆಲು ವರ್ದ ಮಲ್ತೊಂದು ಆಯೆ ಉಲೈಪೋಯೆ. ಆ ಇಲ್ಲಡು ಅಕ್ಲು ಅಪ್ಪೆ ಮಗೆ ರಡ್ಡು ಜನನೇ ಇಪ್ಪುನೆ. ಜಾನಕಿ ಅಕ್ಕೆಗ್ ಪನ್ಪುನಂಚಿನ ದುಂಬು ಪಿರವು ಏರ್ಲಾ ಇಜ್ಜಿ. ಕೈಟ್ ಮುಕ್ಕಲಿಜ್ಜಂಡ ಕೈತಲಾಯರೆ ಏರ್ಲಾ ಒಪ್ಪಂದಿ ಕಾಲ ಉಂದು. ಕೈಪತ್ತಿ ಕಂಡನಿ ಆರೆಗ್ ದುಂಬೆ ಬೀಡಿ ಬ್ರಾಂಡಿದ ಕೈ ಗಟ್ಟಿಡು ಪತ್ತಿನಾಯೆ. ಅವು ಪತ್ತಿ ಬಿಗಿಪ್ಪು ತಿಗಲೆ ಅಮುಕ್ಕುನ ಹೆಚ್ಚಿಗೆ ಆಯಿನೇ ದಮ್ಮು ಕಟ್ಟದು ಉಸುಲು ಉಂತುಂಡು. ಮದಿಮೆ ಆಯಿನೆ ವಾ ಸುಖಕ್ಕ ಆ ಮಿತ್ತ ಉಲ್ಲಾಯಗ್ ಗೊತ್ತು. ಬಂಜಿ ಪೊಟ್ಟ ಒಂದೇ ಒಂಜಿ ಮಗೆ ಪುಟ್ಟಿನವು ಮಾತ್ರ ಬದುಕೆರೆ ಆಸೆ ಪುಟ್ಟಾಂಡು. ಅವಲು ಮೂಲು ನಟ್ಟ ಬೆಂದಿನೇನೆ ಮಗೆ ಮಲ್ಲೆ ಅದು ಒಂಜಿ ಪತ್ತನೆ ಮುಟ್ಟ ಕಲ್ತೆ. ಐನ ನಡುಟು ಮೆಲ್ಲ ಚೆಂಡೆದ ಪೆಟ್ಟಿಗೆ ಮಂಡೆ ಮರಲಾದು ಕೈಕಾರ ಮೆದಿಕೆರೆ ಸುರುವಾಂಡು. ಜಾನಕಿ ಅಕ್ಕಗ್ ಇಸಯ ಗೊತ್ತಾನಗ ಪೊರ್ತು ಕಡೆಸಿಂಡು. ದಾದನೆ ಇಪ್ಪಡೆ ಬಿಡಿ, ಜಾನಕ್ಯಕ್ಕೆನ ಮಗೆ ಇತ್ತೆ ಏಸದಾಯೇ ಇಂಚ ಮಾತ ಪನ್ನಗ ಆರೆಗ್ಲ ಒಂಜಿ ಎಲ್ಯ ಕುಸಿ. ಆಂಡ ಉಲೈ ಉಲೈ ಮಲ್ಲ ಪುಕ್ಕು ಪುಕ್ಕು. ಅರೆಗಲಡು ತೊಂದರೆಜ್ಜಿ, ಮರಿಯಲಡು ದಾದ ಮಲ್ಪುನೆ. ಅರೆನ ಆ ಮಂಡೆ ವೆಚ್ಚ ದಿಂಜ ದಿನ ಒರಿಜಿ. ದಯಪಂಡ ಇತ್ತೆ ಇತ್ತೆ ಆಟೋಗು ಅರೆಗಲ ಮರಿಯಲ ಪಂದಿಜ್ಜಿ. ಅತ್ತಂಡಲ ಇತ್ತೆ ಆಟ ಮೈದಾನಡು ಆಪಿ ಕಾಲ ಪೋಯಿಜಾ. ಕಟ್ಟದೆರಿತ್ತೆ ಮಲ್ಲ ಮಲ್ಲ ಗೋಲೆ ರೂಮುಲು. ಬರ್ಸನ ಗಾಳಿಯ ಪೂರ ಕುರ್ಸಿಡು ಕಾರ ಮೇಲ್ ಕಾರ ಪಾಡ್ದು ಕುಲ್ದು ತೂಪುನೆ. ಅಂಚ ಜಾನಕಿ ಅಕ್ಕೆಲ ಮಗನ ಏಸ ತೂವೆರೆ ಪೋಪುನೆಂದು ಉಂಡು. ನಾಲು ಕೊಡಿಡು ಆಯಗೊಂಜಿ ಸಾಲು ಪೊದೆತ್ತದು ನಾಲು ಕುಕ್ಕು ಚಿಕ್ಕು ಕೊರ್ನಗ ಬರಿತ ಪತ್ತು ಇಲ್ಲಗ ಸುತ್ತು ಬತ್ತದು ಐನು ಪತೊಂದು ಪೋದು ತೋಜಾಯಿನೆಲ್ಲ ಉಂಡು. ಆಂಡ ದಾಯೆಗೋ ಜಾನಕಿ ಅಕ್ಕಗ್ ಮಗನ ಬೆನ್ಪಾಟೋಡು ಬದುಕೋಲಿ ಪನ್ಪಿ ಗಟ್ಟಿ ಧೈರ್ಯ ಬತ್ತಿನೇನೇ ಇಜ್ಜಿ. ಅಂಚಾದೆ ಆಯರದಿಲ್ಲಗ್ ತಪ್ಪು ಪಂತಿದ ಬೇಲೆಗ್ ಪೋದು ತಿಕ್ಕುನ ಪೊಡಿ ಕಾಸ್ತ ಸಾದಿನ್ ಬಂದ್ ಮಲ್ತೊಂಜೇರು. ಅತ್ತಂದೆ ಕೈಕಾರು ಬೂರ್ನೆ ಮುಟ್ಟ ಏರೆ ಹಂಗುಗಳ ಬೂರಂದೆ ಬೆಂದು ತಿನೋಡು ಪನ್ಪಿ ಮನಸ್ಸು ಆರೇನ. ಅಪ್ಪೆ ಮಗೆ ಎಂಚಲ ದಿನ ನೂಕುನಗ ಒಂದೊಂಜಿ ಮಾರಿ ಸೀಕ್ ಬರೋಡೆ ಪೂರ ಅಡಿಮೇಲಾಂಡ್. ಒಂತೆ ದಿನ ಕೆಲವೆರು ಅರಿ ಗೋಧಿ ಕೊಣತದು ಕೊರ್ದು ಒಟ್ಟು ಗುಂತುದು ಪಟದೆಪ್ಪ ಒಂದು ಪೋಯೇರು. ಅವು ಮುಗಿನೆಡ್ತು ಬೊಕ್ಕ ದಾದ ಮಲ್ಪುನು. ಜಾನಕೆಕ್ಕೆ ಬೇಲೆಗ್ ಪೋವಂತಿನ ಇಲ್ಲದ ಕುಲುಲ ಆರು ಪಂತಿಗೆ ಬತ್ತಂಡ ಚಾವನಸು ಪಂದು ಜಗಲಿ ಮುಟ್ಟ ಬುಡೋಡೆ ಅವು ಮಾತ ರಗಲೆ ದಾಯೆ ಪಂದು ಒಂತೆ ದಿನ ಬೇಲೆಗ್ ಬರೋಡ್ಚಿ ಪಂಡೇರು. ಒಂಜಿ ಪೊರ್ತು ಗಂಜಿದ ಸಾದಿಲ ಇಜ್ಜಂದೆ ಅದು ಜಾನಕಿಯಕ್ಕೆ ಕಂಕಣೆ ಬಾಡಿ ಕಬುಡದೊಲೈದ ಪೆರಡೆ ಆಯೇರು. ಪಂಡಿಜನ ಜಾನಕಿ ನಿನ್ನ ಮಗನ ಕಾರ ಅಣಿ ಚೂರು ವರ್ಧ ಇಜ್ಜಾಂಡ ಐನು ತೋಜಾದು ಎಂಡೋ ಸ್ವಲ್ಪ ಲಿಸ್ಟ್ಗೆ ಸೇರಲ್ಲ ಪಂದು ಮಲ್ಲ ಮಲ್ಲ ಪಾತೆರಿಯ ಅವು ಆಂಡಲ ತಿಂಗಳು ಗೀತು ತಿಕ್ಕುದು. ಇಂಚ ನರಕ ಬರಿಯರೆ ಇತ್ತಂಡ ಈ ಒಂಜಿ ಮಲ್ಲ ಸತ್ಯಾದಿಗೆದಿ ಎಂಚಿನ ಪುರ ತಟ್ಟಿಪು ನಡಪುಂಡು. ಮರಡ್ದು ಬೂರುದು ಗರಿನೆಲ್ಲ ಪುಟ್ಟನಗನೇ ಇತ್ತಂಡು ಪಂದು ಬರೆಪಾವೇರು. ನಿಜವಾದ ತಿಕ್ಕೊಡಾಯಿನಾಯೆ ನಿಗರಂದಿಪ್ಪುವೆ. ದುಡ್ಡು ಎಂಚ ಬತ್ತಂಡಲ ಇತ್ತದಕ್ಲೆಗ್ ಕೈಪುಜಿ. ಬರಿತ್ತೆ ಇಲ್ಲದ ಸೇಸಮಕ್ಕೆ ರಾಗ ಒಯ್ಪುನಗ ಜಾನಕ್ಯಕ್ಕಗ್ ಬಂಜಿ ಮಸಲ್ಲೆ ಕಾಂಡು. ಇಂಚ ಕಾಸುಗು ಬೋಡಾದು ಯಾನ ದಾಲ ಮಲ್ಪುಂಡ ಈತು ಪೂರ ಇತ್ತಂಡ ಪೆದನಗ ಕಾರು ದುಂಬಾದು ಬಾಲೆ ಬತ್ತಿನೆಟ್ ಚೂರು ಪಾದ ತಿರ್ಗಂಡಲ್ಲ ನಡಪುನಗ ದಾಲ ಗೊತ್ತಾ ಒಂದ್ ಇಜ್ಜಾಂಡ್. ಆಟ ಸೇರಿ ಬುಕ್ಕ ಆಯನ ಕಾರ್ಗ್ ಅಂಚಿನ ಒಂಜಿ ಒಡಕ್ಕು ಉಂಡು ಪನ್ಪಿನವೇ ಮದತ್ತದು ಪೋಂಡು. ಊರಿಡಿಯ ಮಗನ ಕಾರು ಒಡಕ್ಕು ಪಂದು ರಂದಾವುನೆ ದಾಯಿ ಅತ್ತು ಪನ್ಪುನಕ್ಲಿ ಇನಿ ನುಪ್ಪು ಕೊರ್ಪೆರ ಸೇರಾ ದೊಲಿತ್ತುಂಡು. ಅಂಚ ಪೂರ ಎನ್ನೆರೆ ಬಲ್ಲಿ ಬಲ್ಲಿ ಪಂದು ಸಾವಿರ ಸರ್ತಿ ಎನ್ನಿಂಡಲ ಆಯನ ಪುದರು ಸೇರಾದಂಡ ಇನಿಕ್ಕೆ ಎಡ್ಡೆ ಇತ್ತುಂಡತ್ತ ಪಂದು ಉಲ ಮನಸ್ಸು ಎಲ್ಲೆಟೆ ಪನ್ಪುನೇನು ಅಮತು ಉಂತಾಯರೆ ಆಯ್ಜಿ. ಉಂದುದಾನೆ ಒಂಜಿ ಇಲ್ಲದ ಕತೆನಾ. ಆ ಬೀಡಿ ಸೂಂದ್ರದೇ ಬದುಕುನ ಕುಸುಮಕ್ಕೆನ ಇತ್ತಿ ಒಂಜಿ ಮಗಲು ಜವಳಿದಂಗಡಿಡು ಬೇಲೆ ಮಲ್ತದು ನಾಲು ಮುಕ್ಕಾಲು ಬೆನೊಂದಿತ್ತಲು. ತೋರುದರಿ ಕಾಂಡಲಾ ಒಂದಿತ್ತುಂಡು. ಇತ್ತೆ ಓಲುಂಡು ಬೇಲೆ. ಅಂಗಡಿ ಮುರಣಿವರ ಬಾಕಿಲು ದೆತ್ತೆರಿಗೆ ಮನದ್ದನಿ ಬಾಕಿಲು ಪಾಡ್ಪಾಯರಿಗೆ. ದಂಬೆದರುದ ಮಾಂಗುವಣ್ಣನ ಮಗೆ ಬೊಂಬ ಹಿಡಿತ್ತೆ. ತಿಂಗಳು ತಿಂಗಳು ಪಣವು ಕಡಪುಡೊಂದಿತ್ತೆ. ಇಲ್ಲದೆದ್ರು ದೈವದ ತಾನ ಒಂಜಿ ಕಟ್ಟಾದೇರು ಪನವು ಆಯನವೇ ಆತ. ಹೋಟೆಲ್ ಬಂದಾದ್ ಇತ್ತೆ ಊರುಗು ಬೈದೆ. ಪಡೀಲು ಬುರಿನ ಕಂಡನು ಈ ಸರ್ತಿ ಅಕುಲೆ ಇಲ್ಲದಕ್ಲು ಸೇರ್ದು ಸಾಗೋಲಿ ಮಲ್ತೇರು. ನನ ಪಿರ ಪೋಪಿನ ಅತ್ತಿಗೆ ಬೊಕ್ಕ ಈ ಗೇ ಸುದ್ದಿಗ್ ಏಕ್ ಪೋಕು ಇಜ್ಜಿ. ಆಡೆ ಕೊರೋನಾ ಬತ್ತಂಡಿಗೆ ಈಡೆ ಬತ್ತಂಡಿಗೆ ಸೈನಕ್ಲು ಡಂಕದ ಬುರ್ದು ಸೈತಂಡಲ್ಲ ಕೊರೋನನೆ. ಅಪ್ಪೆ ಆಟೋ ಸುರುವಾಪುಂಡಿಗೆ ಮಗನ ಪಾತೆರಕೆಂದು ಆಲೋಚನೆ ಹಿಡ್ದು ಪಿದೈ ಬತ್ತೇರು ಜಾನಕ್ಯಕ್ಕೆ. ಮಗನಂಚಿ ತುನಗ ಆಯನ ಮೋನೆಡೊಂಜಿ ಎಲ್ಯ ಆಸೆ ದಿಂಜಿನ ಬೊಲ್ಪುದ ತೆಲಿಕೆ ಆರು ತೆಲಿತಿಜೆರು. ಬಂಜಿಗ್ ಒಂಜಿ ಚಕ್ಕನ ತೆಲಿ ಎಂಚ ದಿಂಜಾವುನೆ ಪನ್ಪಿ ಮಂಡೆ ಬೆಚ್ಚಡಿಪ್ಪುನ ನರಮನಿ ಆಟ ತೂಯರೆ ಬರುವೆರಾ ಅತ್ ಜನ ಸೇರಿಯರೆ ಪೋಡಿಪಯರ ಗೊಬ್ಬವು ಏರು ನನ್ನ ಒಂದು ಮಾತ ನಡಪ್ಪುವ ಒಂತೆ ಮಲ್ಲ ಏಸದಕ್ಲು ಪೂರ ಟಿವಿ ಪೋದು ನಲಿತ್ತದು ಪದ ಪಂಡ್ದು ಚೆಂಡೆ ಮದ್ದೊಲಿ ಬೊಟ್ಟದು ಎಂಚಲ ಬದುಕುನ ಸಾದಿ ತೂತೆರಿಗೆ. ಎನ್ನ ಮಗನಂಚಿನ ಪೊಡಿಂಗಟ ಏಸದವು ದಾದ ಮಲ್ಪುಣೆ ಅತ್ ಒಂದು ಲೋಕಗೆ ಬತ್ತಿ ಬೇನೆ. ಕೋಡೆ ತೂನಗ ದೇವಸ್ಥಾನದ ಪೂಜೆದಾರು ಅಂಗಡಿ ಅಂಗಡಿ ಬತ್ತಿ ಮಾರೊಂದು ಪೋವೊಂದುಲ್ಲೇರು. ನನೋರಿ ಮಗನ ಪಾಸಡಿ ಲಾಟ್ರಿ ಮಾರಿಯರೆ ಪೋವೊಂದುಲ್ಲೇರಿಗೆ. ಔದಲ ಮುರ್ಕಂದಿನ ಬೇರ ಬುಡಿ ನರಮನಿ ಬತ್ತಿ ದೀಪುನ ಉಂತಾವೆರಲ ಇಜ್ಜಿ ನೆನೆಪಂದೆ ದಾಲ ಮಲ್ಪಂದೆ ಕಾಸು ಬೊಕ ಪುದರ್ ರಡ್ಡಲ ಬರ್ಪುಂಡ ಮಾತ ಒಂಜಿ ಕೈ ತೂಪಿನಕ್ಲೆ ಅಂಚ ಪಂದ್ ಕೈಟು ಮುಕ್ಕಾಲಿಜ್ಜಂದೆ ದಾದ ಬೇರ ಮಲ್ಪುನು. ಕೂಲಿ ಕೆಲಸಗ್ಲ ಇತ್ತೆ ಬೋಡಿತ್ತಿನ ಆತು ಜನ ಆತಂಡು ಇಲ್ಲದ ಕುಲೆ ಬೆನಿಯೇರೆ ಜತ್ತುದೇರು ಔಲಾಂಡಲ ನೂರೋಣಿಯರೆ ಬಲ್ಲಿ. ಆಲೋಚನೆ ಮಲ್ತೊಂದು ಮಗನ ಮೋನೆಗೆ ತೂದು ಬಾಕಿಯ ಏರು. ಇರೇ ಗೊತ್ತಿಜ್ಜಾಪೆ ಆಯರದ ಇಲ್ಲದ ಕೇಶವಣ್ಣನು ಆಸ್ಪತ್ರೆಗೆ ಕೊನತೆರಿಗೆ ಕೊನತಿನೆ ತಿಗಲೆ ಬೇನೆ ಪಂದ್ ಇತ್ತೆ ಸುದ್ದಿಕೇನುಂಡು ಕೊರೋನಾಗೆ. ಎಕಡು ಅಲೆಸೊರ್ಪುನ ಗೂಡಂಗಡಿದವಳು ಮಾತ ಪಾತೆರ್ನಗ ನನ್ನ ಪಿರ ಬರ್ಪುನ ಅಂದಾಜಿ ನಿಗಾ ಅಂಟಿಜ್ಜಿ ಪನೊಂದು ಇತ್ತೇರು. ಮೆಲ್ಲ ಪಂಡೆ ಅಂದ ಅರೆಗಿಂಚ ಬತ್ತಿನಿಗೆ ಇಲ್ಲು ಬಿಡ್ದು ಓಡೆಗ್ಲ ಪೋಂದಿನಾರು. ಬೊಕ್ಕನಪ್ಪ ಪೊಕ್ಕಡೆ ಪೊಕ್ಕಡೆ ಈ ನರಮನಿ ಒಂಜೊಂಜೆ ಕೂಟದು ಪಾತೆರುನಿ. ಜಾನಕ್ಕೆಕ್ಕೆ ಮಗಡ್ದು ಒಂತೆ ದೂರ ಚಿಟ್ಟೆಡು ಕೊಕ್ಕಪ್ಪ ಕುಲ್ಲಿಯರು. ಅವು ಇತ್ತೆ ಅಂಚೆನೆಗೆ ಅಪ್ಪೆ ಆಸ್ಪತ್ರೆಗೆ ಪೋಯಿ ಸಾತುಗು ಪರೀಕ್ಷೆ ಮಲ್ತು ತೂದು ಪಾಸಿಟಿವ್ ಬತ್ತನ ಮುಗಿಂಡು. ಮೆಲ್ಲ ಆರೆನಂಚಿ ಬಗ್ಗದು ಪಂಡೆ ಕೊರೋನಾ ಪಂದಾಂಡ ಕಾಸು ತಿಕ್ಕೊಂಡಿಗೆ. ಮಗೆ ಲಕ್ಕದು ಪೋಂಡಲ ಆರೆಕೆ ಬಿಕ್ ಅವೇ ಕೇನೊಂದಿತ್ತಂಡು. ಸತ್ಯನ ಕಾಸು ತಿಕ್ಕೊಂಡ ಅತಿ ಕಾಸ್ತಾಸೆಗೆ ಪೊಕ್ಕಡೆ ಪೊಕ್ಕಡೆ ಪನುವೇರ ಕೇಸವನ್ನಾಗದಾನೆ ಆರೆ ಅಪ್ಪೆ ಅಮ್ಮೆ ಮಲ್ತಿನ ಸೊತ್ತು ಬದುಕು ಕಡಿಮೆನ ಉಲ್ಲೈನೆ ಅತ್ತು ಕಾಸು ತಿಕ್ಕೊಂಡದಾನೆ ಹೆಚ್ಚಿಗೆ ಆಪುಂಡ ನರಮನಿ ನರಮನಿನ ತಿನ್ಪಿನ ಕಾಲ ಪಂಡ ಉಂದುವೇ ಅದಿಪ್ಪು. ನಮಕಾಂಡಲ ಒಂತೆ ಕಾಸು ತಿಕ್ಕುದುಂಡ ಒಂಜಿ ಗೂಡಂಗಡಿ ಪಾಡ್ದೊಲಿ ಇಂಚ ಪೂರ ಯೋಚನೆಡು ಆರು ಸುಮಾರು ಪೊರ್ತು ಕುಲ್ಲುದು ಬಾಕಿಯ ಏರು. ಕಾಸು ತಿಕ್ಕುನೆ ಏರಿಗು ಪಂದು ಪಾಪ ಆರು ಕೇನಿಯರ್ನೇ ಪೊಯ್ಜೇರು. ಅವು ಕರಿದು ಮೂಜೆಟು ಜಾನಕ್ಕೆಕ್ಕಿಗ್ ಮೈಕಾಯರ ಸುರುವಾಂಡು. ನಿರ್ನಲದ ಜಡಿ ಬರ್ಸಗ್ ಓಲು ನನೇರ ದನ್ನ ತಿಗಲೆಡು ಕಫದಿಂಜಿಂಡು ಉಸುಲು ದೊಟ್ಟುಗು ಗೊಯೋ ಗೊಯೋ ಸೊರ ಕಂಟೆಲ್ಗ್ ಸುಣ್ಣ ಪೂಜಿಂಡಲ ಕಫ ಜಾರ್ಜಿ ಸುಡುಪಿ ಜ್ವರತ್ತ ನಡುಟುಲ ಮಗಟ ಕೇಂಡೇರು. ಹೆಲ್ತ್ ದಕ್ಲೆಗ್ ಪಂಡನ ಆಯಗ್ ಆ ಚಿರಾಂಡು ಉಂದುದ ಎಂಬೇರಿ ಇಂಚಕೇನುನೆ ದಾಯಿಗೆ ಅಪ್ಪೆ ಅಕ್ಲು ಬತ್ತಂಡ ಆಸ್ಪತ್ರೆಗೆ ಸೇರಾಬೇರು. ಬೊಕ ಒಲ ಕೊರೋನಾಂದ್ ಮಿನಿ ಪನೋಡು ಎನ್ನ ಮೋನೆ ತೂವೆರೆಲ್ಲ ಇರೆಗಿಜ್ಜಿ ಈರು ಜೆತ್ತದು ಆರಾಮ ಮಲ್ಪಿ ಮರ್ದು ಕನತ್ತೆ ಆತ ಸರಿ ಪೊರ್ತು ಪೊರ್ತು ಗೆತೋನಿ ಪೂರ ಕಡಿಮೆ ಆಪುಂಡು. ಆಂಡಲ ಜಾನಕ್ಕೆಕ್ಕೆ ಮಗಟ್ಟಕ್ಕೇನುನ ಕೈದು ಮಲ್ತುಚೇರು. ಆಯಗ್ ಅಕೇರಿ ಅಕೇರಿಗ್ ಅಪ್ಪೆ ಹೆಲ್ತ್ ದಕ್ಲು ಬತ್ತೆರಾ ಬತ್ತೆರಾ ಪಂದ್ ಗಡಿ ಗಡಿ ಕೆನ್ನಗ ಕೋಪ ಬತ್ತದು ದಾಲಾ ಬಲ್ಲಿ ಅಂಚಿಂಚ ಅದು ಏರೇರಿಗೋ ವಿಷಯ ಗೊತ್ತಾದು ಜಾನಕ್ಕೆಕ್ಕೆ ಆಸ್ಪತ್ರೆಗೆ ಎತ್ತಿಯರು. ಮುಲ್ತು ಪೋನಗನೇ ಇತ್ತಂಡ ಅತ್ತು ಅವಳು ಪೋಯಿ ಬುಕ್ಕ ಬತ್ತಂಡ ರಡ್ಡು ದಿನಟ್ಟು ಆರೆಗ್ ಕೊರೋನಾ ಅಂದು ರಿಪೋರ್ಟುಲ ಬತ್ತಂಡು. ಊರುದಕ್ಲು ಜಾನಕ್ಕೆಕ್ಕೆನ ಇಲ್ಲದಂಚಿ ತರೆಪಾಡ್ದು ಜೆಪ್ಪುನೆಲ್ಲ ಬುಡಿಯೇರು. ಪ್ರಕಾಶೆ ಸೋತು ಪೋಯಿ ಜಾನಕ್ಕೆಕ್ಕೆನು ರಡ್ಡೇ ದಿನಟ್ಟು ಐಸಿಯುದೊಲೈ ಚೆಪ್ಪುಡಾಯೇರು. ಏರೆಗ್ಲ ಗಡಿ ಗಡಿ ತೂವೆರೆ ಇಜ್ಜಿ ಆನಿ ಕಾಂಡೆ ಅಪ್ಪೆನು ತೀಯರೆ ಉಲೈ ಪೋನಗ ಆರು ಸೇಂಕದು ಸೇಂಕದು ಪಂಡಿನ ಇಸಯದ ಅರ್ಥದಾದ ಪಂದು ಮಗೆ ಪ್ರಕಾಶಗ್ ಗೊತ್ತಾಯಿಜಿ. ಕಾಸು ಜಾಗೃತೆ ಮಗ ದುಡ್ಡು ತಿಕ್ಕುನು ಪನ್ನಗ ಜನ ಕೈತಲು ಪಾರು ಬರುವೇರು. ಎಲ್ಯ ಮಟ್ಟದ ಒಂಜಿ ಗೂಡಂಗಡಿ ಪಾಡು ನನ ಬಿಡ್ಡದ ಕಾಸು ದೆಪ್ಪೆರೆ ಮಿನಿ ಪೋವಡದಾನೆ ನಮನೆ ಎಡ್ಡೆ ಮಲ್ಪೆರೆ ಒರೀತಿಕೈ ಹಾಲು ಮಲ್ಪೆರೆ ಸಾರ ಜನ ಕಾತೊಂದಿಪ್ಪುವೇರು. ಪತ್ತನೆ ಮುಟ್ಟ ಸಾಲೆಗ್ ಪೋತಾತ ಸಮಾ ತೂದು ಮಾತೆಕ್ಲ ದಸ್ಕತ್ ಪಾಡು ಎನ್ನ ಬಿರೆಲ್ದ ಅಚ್ಚಿ ಮಿನಿ ಬೋಡಾಂಡ ಇಯೇ ಪಾಡು ಎನ್ನ ಮಗೆ ಅತ್ತ ದಾಲ ತಪ್ಪು ಎನ್ನ ಇರು ಅತ್ತಂಡಲ ಮಾತ ಪನ್ಪೆದಿರು ಎನ್ನ ಕೈತಲೆಕೊನೇ ನಿನ್ನ ಕೈಲಾಂದು ಮೋಕೆಡು ಮಗನ ಕೈ ಪತ್ತದು ಆರು ಪೂಜಿಯರು. ಆರೆ ಕಣ್ಣಡು ಮಗನ ಬದುಕು ಬೊಲ್ಕಿರಿ ಆಪುನ ಖುಷಿ. ಏರಡ ಮಾತ ಸಾಲ ನಟ್ಟದು ಕಾಸು ಮಲ್ತು ಪಿಪಿ ಕಿಟ್ಟು ಪಾಡ್ದು ಅಪ್ಪೆನ ತುಯ್ಯರೆ ಬತ್ತಿನ ಆಯಗ್ ಅಪ್ಪೆನ ಪ್ರೀತಿ ತಮಿಳಿನ ಕಣ್ಣು ತೂದು ದುಃಖ ಉರ್ಕರದು ಬತ್ತಂಡು. ಆಯಗ್ ಒವ್ಲ ಸಮಯಿಜ್ಜಿ ಪಂದು ಮನಸ್ಸು ಗಾಂಡು. ಇಂಬೆರ್ದಾದ ಪನ್ಪುನಿ ವಾ ಕಾಸು ದಾದ ಕತೆ ಪಂದು ಏತು ಸರ್ತಿ ಮಂಡೆ ಕಿರುಮುಂಡಲ ಗೊತ್ತಾಯಿಜಿ. ಮಂಡೆ ಬೆಚ್ಚಡೆ ಇಲ್ಲದಂಚಿ ಬನ್ನಗ ಸಾದಿಡು ಸೇಸಮಕ್ಕೆ ತಿಕ್ಕಿಯರು. ಆಯನ ತೂಪಿನೇನೆ ಮುಸುಂಟುದ ಕುಂಟು ಕೆಕ್ಕಿಲ್ದಡೆ ಜಾರ್ತಿನೇನೆ ರಪಕ್ಕಂದು ಬಾಯಿ ಮೂಂಕುದ ಮಿತ್ತು ಏರಾದು ಮೂಂಕುದಲ್ಲ ಪಾಡಿ ಗೋಣೇರು ಬೈಪನೆಡ್ದು ಮಿತ್ತು ತೂದು ಉಸುಲು ಬುಡಿಪು ಲೆಕ್ಕ ಮಲ್ತದು ದೂರಡುಂತುದು ಪಾತೆರ್ ಪೈರು. ಎಂಚ ಮಿತ್ತು ಬೂರುವ ಐಸಿಡು ದೀತೆರಿಗೆ ಪಾತೆರ್ ಬಲ ಅಲೆಗೆ ನಿನ್ನವೇ ಮಂಡೆ ಬೆಚ್ಚ ನಿಕ್ಕು ಬೇಲೆಲ್ಲ ಇಜ್ಜಿ ದಾದ ಮಲ್ಪುನೆ ನನ ಪಂದ್. ಈ ವರ್ಷ ನಿಕ್ಕೊಂಜಿ ಪೊಣ್ಣು ತೂದು ಮದಿವೆ ಮಲ್ತ್ ಕುಸೀಟಿ ಪೊಲಿ ಪಂದ್ ಎನ್ನದಿತ್ತಲು. ಆರು ತುತ್ತಿ ವಾಯಿಲ್ದ ಸೀರೆದ ಸೆರಂಗು ಒಯ್ತು ಎದುರು ಕಣತದು ಐಟ್ ಕೋಡಿಡು ಕಡೆ ಕಣ್ಣು ಒಚ್ಚೊಂಡೇರು. ದಾದಂದೇ ಗೊತ್ತಾಪುಜಿಯೇ ಸೇಸಮಕ್ಕ ದಾದ ದಾದ ಪಾತೆರುವೇರು. ಇಂಕ್ ಒಂಜಿಲ ಕಡೆ ಕೊಡಿ ಅರ್ಥ ಆಯ್ಜಿ. ಅವಳು ನಮ್ಮನ್ ಒಟ್ಟುಗು ಉಂತೆರೆಲ್ಲ ಬುಡುಪುಜೇರು. ಕಾಸು ಕೊರ್ದು ಆ ಅಂಗಿ ಪಾಡ್ದು ಪೋಡು ಪೊಡಿ ಜೋಕ್ಲೆಗ್ ಬರ್ಸಾಗ ರೈನ್ ಕೊಟ್ಟು ಪಾಡಿಲೆಕ್ಕ ಪಾಪ ಆರೆಗುಂದು ಮಾತ ಕಿರಿಕಿರಿ ಅದಿಪ್ಪು. ಗುರ್ತಾರ್ಥ ಇಜ್ಜಂದಿನಕುಲೆ ನಡುಟು ಪೋಡಿ ತೊಂದೆರ ದನ್ನ ಕೆಪ್ಪು ಪಾಯಿಲೆಕ್ಕ ಆತಂಡು. ಆಸ್ಪತ್ರೆ ಪೋಯಿ ಬುಕ್ಕ ಅಕ್ಲು ಪಂಡಿಲೆಕ್ಕಾತ ನಮ್ಮ ಪಂಡಿಲೆಕ್ಕ ಆಪುಂಡ ಆಯ್ ಮೋನೆಕಂತ ಪಡಿ ದಾದ ದಾದ ಮೊರಣಿಯೇ ಪಾತಿರುವಲ್. ಆಲೆಗ್ ನಿಕ್ಕು ಬೇಲೆ ಇಜ್ಜಂದೆ ಆಯಿನವೇ ಮಲ್ಲ ಮಂಡೆ ವೆಚ್ಚ. ನಿನ್ನ ಪುದರ್ ಎಂಡ ಸ್ವಲ್ಪನ್ ಪರಿಹಾರದ ಪಟ್ಟಿಗೆ ಸೇರಾದುಂಡ ಪೆನ್ಷನ್ ಆಂಡಲ ಬೈದು ಏತೆಡ್ಡೆ ಇತ್ತುಂಡು ಪಂದು ಸನ ಪನೊಂದಿತ್ತಲು. ಅಕೇರಿಗೆ ಏರೋ ಪಂಡೇರು ಕೊರೋನಾ ಪಂದ ಆಂಡ 3 ಲಕ್ಷ ಕಾಸು ಗವರ್ಮೆಂಟ್ ಹಿಡ್ದು ತಿಕ್ಕೊಂಡುಗೆ ಪಂದ್. ಅಂಚ ಇತ್ತೆ ಬೇತ ಸೀಕಿಜ್ಜಿ ಮಾತ ಕೊರೋನಾನೇಂದ್. ಆಲೆಗ್ ಬಾರಿ ಖುಷಿಯಾಂಡು. ಆಲೆ ನಿನ್ನೆ ಕೊರೋನಾ ಬತ್ತಿನಕ್ಲೆನ ಇಲ್ಲದಕ್ಲೆಗ್ ಕಾಸು ಕೊರ್ಪಿನಿ ಪಂದ್. ಏನಡ ಪಂಡಲು ಬೇತೆ ಎಂಕ್ ಕೊರೋನಾ ಆಂಡ ಎನ್ನ ಮಗಕ್ ಪನವು ತಿಕ್ಕುವತ್ತ ಪಂದ್. ಎಂಕ್ ದಾದನೋ ಗಡಿ ಬಿಡಿಟ್ಟು ಆಲೆಗ್ ಬುಡ್ಪದ ಪನಿಯರೆಲ್ಲ ಆಯ್ಜಿ. ಅವು ಆಸ್ಪತ್ರೆ ದಕುಲೆಗ್ ಕೊರೋನಾ ದಕುಲೆನ್ ತೂವನಿಯರೆ ವ್ಯವಸ್ಥೆ ಸಮಕಟ್ಟು ಮಲ್ಪೆರ ತಿಕ್ಕುಣಿ ಪಂದ್. ಮನತನಿ ತೂನಗ ಇಂಚ ದಾಲ ಆವಂದು ಸಮಾಧಾನ ಮಲ್ತೋನು. ಆರು ಪನೊಂದುಲ್ಲೇರು ಪ್ರಕಾಶೆ ಪಿರ ತಿರ್ಗದು ಬತ್ತಿ ಸಾದಿಡೆ ಬೀಸ ಬೀಸ ಪಜ್ಜೆದಿಯೇ. ಆಯನ ತಿಗಲೆ ಡಬಡಬ ಬೊಟ್ಟುನ ಸೊರ ಆಯನ ಕೆಬಿಕ್ ಹಾಕೊಂದಿತ್ತುಂಡು. ಪೊಕ್ಕಡೆತ್ತು ಅಪ್ಪೆ ಏಪಲ ಚೌಲಿ ಮೀವಂದಿನಾರು ಮಾಡ ನಿರುಡು ಮೀತಿನಿ. ಸೀತ ಜ್ವರ ಬರಡು ಬಂದೇ ಬೋಡುಂದೇ ಮಲ್ತಿನ ಪಗಂಡ. ತಾನು ಸೈತುದಾಂಡಲ ಮಗಕ್ ಬದುಕು ಕಟ್ಟದು ಕೊರಿಯರೆ ಪಿದಡಿನ ಅಪ್ಪೆ. ಆಯಗಿತ್ತೆ ಆರೆ ಪಾತೆರದ ಅರ್ಥದಾದ ಬಂದು ಮಂಡೆಗೆ ಮೆಲ್ಲ ಮೆಲ್ಲ ಪೊಗ್ಗುಂಡು. ಆಯ ಕಣ್ಣಡು ನೀರು ಅರಿಂಡು. ಬೇಗ ಆಸ್ಪತ್ರೆಗೆ ಪೋಯಿ ಪಂಡ ಸಮಕಟ್ಟು ಬಸ್ಸುಲ ಬೋಡೆ ತಿಕ್ಕಿನ ವಾಹನೋಡು ಆಸ್ಪತ್ರೆದಡೆ ಪೋಯಿ. ಅಪ್ಪೆಡ ಪನೋಡು ಎಂಕ್ ಕೋಟಿ ಕೊರ್ಪೆರ್ಂಡಲ ಬೊಡ್ಚಿ ಈರೇ ಯಾವು ಎಂಚಾಂಡಲ ಬೆಂದದು ಸಾಂಕುವೆ. ಆಯೆ ಆಸ್ಪತ್ರೆದಡೆ ಪೋದು ಐಸಿಯುದ ಎದುರು ಎತ್ತನಗ ರಡ್ಡು ದಿನರ್ದಿಂಚಿ ಪಾತೆರ್ದು ಗುರ್ತಾಯಿ ಸಿಸ್ಟರ್ ಪಾರಬತ್ತು ಪಂಡೇರು. ಪುನಃ ಇಲ್ಲಗ ಕೊಣಪರ ಕೊಣಪುಂಡ ಮಾತ ವ್ಯವಸ್ಥೆ ಮಲ್ತು ದೀವೆರೆ ಪನಿ ನಿಕ್ಲು ಪತ್ತೆರೆಚ್ಚಿ ಪೂರ್ತಿ ಕವರ್ ಮಲ್ಪುವ ಮೂಲೆ ಅಂಡ ಅವಳು ಪೇಪರ್ಗು ಪೂರ ದಸ್ಕತ್ ಪಾಡ್ದು ಕಾಸು ಕಟ್ಟದು ಬಲ್ಲೆ. ಮಾರಿ ಸೀಕು ಬತ್ತಂಡಲ ಮಗಕ್ ಕಾಸು ತಿಕ್ಕು ಅತ ಪನ್ಪಿ ಆಸೆಡೆ ಆ ಅಪ್ಪೆನ ಜೀವ ದೇವೆರ ಪಾದ ಸೇರುಂಡು. ಗಾಡಿಡು ಪೂರ್ತಿ ಮುಚ್ಚಿದು ಜೆಪುಡಾಯಿ ಅಪ್ಪೆನ ಪುನ ತೂಯಿನ ಆಯೆ ಅವಳೆ ಗೋಡೆಗೆ ಎರಗದು ಕಣ್ಣು ಕತ್ತಲೆ ಬತ್ತದು ತಿರ್ತು ನೆಲಕ್ ಜಾರಿಯೇ. ಪುನಃ ಬಿಡುಗಡೆಗಾದು ಪಣವುದ ಸಾದಿ ಕಾತೊಂದಿತ್ತಂಡು. ಶ್ರೋತೃಲಿ ಈತು ನೆಟ ರಾಜಶ್ರೀ ಟಿ ರೈ ಪೆರ್ಲಾ ಮೆರೆನ ಪಣವು ಪನ್ಪಿ ಎಲ್ಯ ಕತೆಕ್